Welcome back to my new another vlog. Yes, ಯಾನಿನಿ ಪೋಂದುಲ್ಲೆ ಮಂಗಳೂರು ಬಿಗ್ಗೆಸ್ಟ್ ಫುಡ್ ಫೆಸ್ಟಿವಲ್ ಪೋಂದುಲ್ಲೆ ನಮ್ಮ ಲೇಡೀಸ್ ಸರ್ಕಲ್ ಅಲ್ಪ ಸ್ಟಾರ್ಟ್ ಆಪುಂಡು ಅಲ್ಪ ಸ್ಟಾರ್ಟ್ ಆಂದು ನಮ್ಮ ಪಬ್ಬಸ್ ಮಂಗಲ ಕ್ರೀಡಾಂಗಣ ಅಂಚನೆ ಕರಾವಳಿ ಉತ್ಸವ ಗ್ರೌಂಡ್ ಸೊ ಅಲ್ಪಡ್ದೊಂದು ಸ್ಟಾರ್ಟ್ ಆತಂದು ಮುರಾಣಿ 18th ಸ್ಟಾರ್ಟ್ ಆತಂದು ಯಾಸ್ ಯಾನಿ ಇನಿಪೋಂದುಲ್ಲ ಎಲ್ಲೆಲ್ಲ ಉಂಡು ಎಲ್ಲ ನಿಕ್ಕೆ ಲಾಸ್ಟ್ ಎಲ್ಲೆಲ್ಲ ಮೋಸ್ಟ್ ಲಾಸ್ಟ್ ಆದಿಪೋಡು ಎಲ್ಲ ನಿಕ್ಕೆ ಬರೋಳಿ ಯಾಸ್ ಯಾನ್ ನಿಕ್ಕೆ ಪ್ರತಿ ಒಂಜಿ ಸಾಧಾರಣೊಂಜಿ ನೂತ ಚಿಲ್ಲರ್ ಜಾಸ್ತಿ ವೆರೈಟಿದು ಫುಡ್ ಸ್ಟಾಲ್ ಉಂಡಿಗೆ ಎಸ್ ತೂಕ ನಿಕ್ಲೆಗೆ ನಾ ಎಲ್ಲಿ ತೋಜ ಪ್ರಯತ್ನ ನಾನು ಮನ್ಪೋಯ್ನಿ ಎಸ್ ಜಾಸ್ತಿ ಪಾತ್ರ ಬರ್ಚಿ ನಮ್ಮ ಡೈರೆಕ್ಟ್ ಅಡಿಗೆ ಪೋ ತೂಕ. Yes, let's start. ಬೇಸಿಕಲಿ ಇಪ್ಪುನು ಬ್ಯಾಂಗ್ಳೂರು ಡಾಕ್ಟರ್ ರಾಮಚಂದ್ರ ರಾವ್ ಒಂದು ಆರ್ ಅಶೋಕ ಹೋಟೆಲ್ ಪಂಚ್ ಆಕ್ಚುಲಿ ಹಿ ವಾಸ್ ಸ್ಪೆಷಲಿಸ್ಟ್ ಇನ್ ಮೇಕಿಂಗ್ ಪಂಚ್ ಅರ್ನ ಫ್ಲವರ್ ದ ರೆಸಿಪೀಸ್ ಒಂದು ನ್ಯಾಚುರಲ್ ಫ್ಲವರ್ ಸಿರಪ್ ಮಂತದು ನಮ್ಮ ಅವೆ ಪಂಚ್ ಮಂತ್ 5 ಫ್ಲೇವರ್ಡ್ ಸೊ ನಮ್ಮ ಬೇಸಿಕಲಿ ಇಪ್ಪುನು ಬ್ಯಾಂಗ್ಳೂರು ಡೇ ಸೊ ವಿ ಆರ್ seeing one trial we are seeing trial based on the responses we are getting good response so we are planning now plan mantandulla pulpa ಮಾಡಿ ಫುಡ್ ಮಾಡಕ್ಕೆ ಪ್ಲಾನ್ ಮಾಡ್ತಿದ್ದೀವಿ ನ್ಯಾಚುರಲ್ ಫುಲ್ ನಾಲ್ ಫ್ಲೇವರ್ಸ್ ಉಂಟು ಆಕ್ಚುಲಿ ಶಂಖಪುಷ್ಪ ಹಿಬಿಸ್ಕಸ್ ತುಳಸಿ ಬೊಕ್ಕ ಜಿಂಜರ್ ಅವು ನ್ಯಾಚುರಲ್ ಫ್ಲೇವರ್ಸ್ ರಿಮೈನಿಂಗ್ ಫ್ರೂಟ್ ಪಂಚ್ ಮಾತ್ರ ನಮ್ಮ ರಿಯಲ್ ಫ್ರೂಟ್ಸ್ ಯೂಸ್ ಮಾಡ್ತಾರೆ ಬ್ಯಾಂಗ್ಳೂರ್ ಸಾಕರ್ನಾಗ್ ಎಂಕಲ್ನ ಶಾಪ್ ಕೆನರಾ ಫಾರ್ಮ್ಸ್ ಉಂದು ಪಂಡ ಪೇರ್ದ ದೇಸಿ ಮಿಲ್ಕ್ ಉಂಡು ಎಂಕಲ್ನ ಪಕ್ಕ ದೇಸಿ ಗೀರ್ ಪೆತ್ತದ ಪೇರುಂಡು ಅಂಚ ಟೋಟಲ್ ಇತ್ತೆ ಪೇರೆಡು ರಡ್ಡ್ ಟೈಪ್ ದ ಪೇರುಂಡು ಒಂಜಿ ದೇಸಿ ಮಿಲ್ಕ್ ಪಕ್ಕ ಏಟು ಗೀರ್ ಪಕ್ಕ ಒಂದು ಎಂಕಲ್ನ ದೇಸಿ ಗೀ ಉಂಡು 250 ml ನೆಕ್ ಇತ್ತೆ ಟೋಟಲ್ 350 rupees ಆಪುಂಡು ಒಂದು ರಡ್ಡ್ ಎಂಕಲ್ನ ಇತ್ತದ ರೀಸೆಂಟ್ ಪ್ರಾಡಕ್ಟ್ ಇತ್ತೆ ಮಿಲ್ಕ್ ಶೇಕ್ ಒಂಜಿ ಕೇಸರ್ ಪಿಸ್ತಾ ಪಕ್ಕ ಕೂಡ ಬಾದಾಮ್ ರಡ್ಡ್ ಪ್ರಾಡಕ್ಟ್ ಎಂಕಲ್ನ ಕಂಪನಿ ಸ್ಟಾರ್ಟ್ ಆದಿತ್ತೆ 1.5 ವರ್ಷ ಆಡು ಸೊ ಇತ್ತೆ ಮ್ಯಾಂಗ್ಳೂರ್ ಎಂಕ್ಲ ಎಕ್ಸಾಕ್ಟ್ ಪೂರ ಫಾರ್ಮ್ಸ್ ಉಪ್ಪು ಕಿನಿಗೊಂಡಿಡು ಒಂದಿತ್ತ ರೀಸೆಂಟ್ ಆದ ಮ್ಯಾಂಗ್ಳೂರ್ ಎಂಕ್ಲ ಇತ್ತ ಒಂಜಿ ಶಾಪ್ ಲಕ ಮಲ್ತುದು ಮುಲ್ತುರ್ದು ಇಡೀ ಗುಡ್ಲಾಗ ಬೇರ್ ಪೂರ ಸಪ್ಲೈ ಮಲ್ತದಿಲ್ಲ ಅಂಚೆ ಇತ್ತೆ ಮಾತ ಸ್ಟೋರ್ ಕೀಬೋರ್ಡ್ ಇತ್ತನ್ನ ಜಸ್ಟ್ ಎಂಕ್ಲ ಪ್ಯಾಂಪ್ಲೆಟ್ಸ್ ನೆಟ್ ಎಂಕ್ಲ ಆಫೀಸ್ ತಗೊಂಡು ನಂಬರ್ ನೆಕ್ ಜಸ್ಟ್ ಕಾಲ್ ಮಾಡ್ತೀನಿ ಹೋಮ್ ಡೆಲಿವರಿ ಫುಲ್ ಸಪ್ಲೈ ಮಾಡ್ತೀನಿ ಹೋಮ್ ಡೆಲಿವರಿ ದಾದ ಬೋರ್ಡ್ ಇತ್ತಂದ್ರೆ ಜಸ್ಟ್ ಆಫೀಸಿಗೆ ಕಾಲ್ ಮಾಡ್ತೀನಿ ನಾನು ಹೋಮ್ ಡೆಲಿವರಿ ಮಾಡ್ತೀನಿ ಓಕೆ ಥ್ಯಾಂಕ್ ಯು. Ada
ಅವಳು ಬರ್ಪುನದಾದ ಪಡ ಇಚ್ಛ ഹലോ ഞാൻ കൗശിക് പന്ത് ഹലോ ഞാൻ കൗശിക് പന്ത് ಕೋಕೋ ಕಾರ್ಡ್ ಹಿಡ್ದು ಈಗ ಆಕ್ಚುಲಿ ಬೊಂಡ ಮಿಲ್ಕ್ ಶೇಕ್ ಉಪ್ಪುನು ಆಕ್ಚುಲಿ ಓಲಾ ಪ್ರಿಸರ್ವೇಟಿವ್ ಪಾಡಂದ ನಮ್ಮ ಇಲ್ಲಡ್ ಮೆತ್ತ ಮಂತದ್ದು ಬೊಂಡದ ರೆಡಿ ಮಂತದ್ದು ಕನಪುನು ಸೊ ನಿಕ್ ನಮ್ಮ ಫ್ಲೇವರ್ಸ್ಲ ಬರ್ಪುಡು ವೆನಿಲಾ ಬಟರ್ ಸ್ಕಾಚ್ ಚಿಕ್ಕು ಮ್ಯಾಂಗೋ ಚಾಕ್ಲೇಟ್ ಅಂತಂದ ವಿತ್ ಡ್ರೈ ಫ್ರೂಟ್ಸ್ಲ ಬರ್ಪುಡು ಸೊ ಇಟ್ಸ್ 60 ಇದ್ದ 90 rupees 100 ಅದೇ ರೇಟ್ ಇತ್ತು ಈಗಲ ಶಾಪ್ ಆಕ್ಚುಲಿ ಫಸ್ಟ್ ಇಯರ್ ಆಯ್ತು ಆಪೋಸಿಟ್ ಕೊಡಕಲ್ಟ್ ಅವು ರೆಗ್ಯುಲರ್ ಶಾಪ್ ಉಪ್ಪುಡು ಶಾಪ್ ಬರ್ತದೆ ವಿಸಿಟ್ ಮಾಡ್ತಾರೆ ಥ್ಯಾಂಕ್ ಯು Hello guys, yes, welcome to biggest Mangalore Food Festival 2025. Yes, ನಾನು ಈಗ ಬೈದೇನಿ ಭಾರಿ ಎಡ್ಡೆ ಉಂಟು ಮಸ್ತ್ ಒಂದು ಸಾಧಾರಣ 150 ಮಿತ್ತು ವೆರೈಟೀಸ್ ಸ್ಟಾಲ್ಸ್ ಉಂಟು ಫುಡ್ ನಮ್ಮ ತುಳುನಾಡದ ರೆಸ್ಟೋರೆಂಟ್ಸ್ ಓಷನ್ ಪಾರ್ಲರ್ ಅಂತ ಬೇತೆ ಬೇತೆ ಕೆಲವು ರೆಸ್ಟೋರೆಂಟ್ ನಂಗೆ ಸ್ಟಾಲ್ ಪಾಡ್ತೇವೆ ಯಾಕೆ ಬಿರಿಯಾನಿ ಅವಳು ಸ್ಟ್ರೀಟ್ ಫುಡ್ ಅವಳು ಪ್ರತಿ ಒಂಜಿ ಐಟಮ್ ತೊಂದರೆ ಎಡ್ಡೆ ಉಂಟು ಬೈದ ಬರ್ತದೆ ಒಂಜಿ ಜಾಲಿಡ್ ಬರ್ತದೆ ಎಂಜಾಯ್ ಮನ್ಪೋಲಿ ಮಲ್ಲು ಬರ್ತದೆ ಇಂಚಿನ ಬರೋ ಒಂಜಿ ತುಳುನಾಡು ಒಂಜಿ ಆಪಣ ಒಂಜಿ ಬಾರಿ ನಮಗೆ ಒಂಜಿ ಪೆರ್ಮೆ ಒಂದು ಮೂಜಿನ ವರ್ಷ ವೇದವೇಸ್ ಕಾಮತ್ ಮೇರ್ನ ನೇತೃತ್ವದ ನಡಪಣಂಚಿನ ಪ್ರೋಗ್ರಾಮ್ ಮೂಜಿ ವರ್ಷ ಸ್ಟಾರ್ಟ್ ಆದ ಒಂದು ಅಂಚೆ ಪ್ರತಿ ವರ್ಷ ನಾವು ಇಪ್ಪು ಪ್ರತಿ ವರ್ಷ ಇಂಚನೆ ನಡತು ಐನಾತ್ ನನ್ನ ಹೆಚ್ಚಿನ ಸಂಖ್ಯೆಡ್ ವೆರೈಟಿ ನಮ್ಮ ತುಳುನಾಡದ ಮೈನ್ ಅದು ಇತ್ತಿನ ಕಾನ್ಸೆಪ್ಟ್ ದಿನೊಂಜಿ ಎಡ್ಡೆ ಇತ್ತಂಡು ನೆಟ್ ಪೂರ ಸಾಧಾರಣ ಹೋಟೆಲ್ ರೆಸ್ಟೋರೆಂಟ್ ನಾವು ತಿನ್ಪುನ ಇಪ್ಪುನು ಆಂಡ್ ಒಂದು ದಯ ಪಂಡ ಜನಕ್ಲಿಗೆ ಪಂಡ ದಾಯದ ವಿಷಯ ಪಂಡ ಜನಕ್ಲಿಗೆ ಒಂಜಿ ಜಾಸ್ತಿ ಒಂಜಿ ಎಡ್ಡೆ ಫುಡ್ ಬೋರ್ಡ್ ಪಂಡ ಇತ್ತೆ ನ್ಯಾಚುರಲ್ ಅದು ಪ್ಲಸ್ ನಂಗೆ ನಮ್ಮ ತುಳುನಾಡು ಏತೋ ಎಡ್ಡೆ ತುಳುನಾಡು ಇಲ್ಲಲ್ಲಿ ಮನ್ಪುಣ ಅಂಚನೆ ಫುಡ್ ಬೋರ್ಡು ಸೊ ಅಂಚಿನ ಸ್ಟಾಲ್ ನಾನು ಬರಡು ಪನ್ಪುಣ ಅಂಚನೆ ಇನ್ನೊಂಜಿ ಆಸೆ ಒಂಜಿ ಅಂಚನೆ ಪ್ರತಿಯೊಂದು ಕಂಪ್ನಿಯಿಂದ ಮುಲ್ಪ ತುಳುನಾಗ ಕ್ಯಾಂಪ್ಕೋದಕ್ಕನೆಲ್ಲ ಉಂಡು ಅಕ್ಲ ವೆರೈಟೀಸ್ ಚಾಕ್ಲೇಟ್ ಅಂಚಿನ ಕಾರೇದೆಣ್ಣೆ ಅಂಚೆ ಪೂರ ಮಾಡ್ಕೊಂಡು ಒಂಜಿ ಪನೋಡಾಣ ಒಂಜಿ ಕಮ್ಮಿ ಒಂಜಿ 150 ಮಿತ್ತು ಸ್ಟಾಲ್ ಉಂಡು ಮುಲ್ಪ ನಮ್ಮ ಹತ್ರ ಬೈತೆ ರೆಸ್ಟೋರೆಂಟ್ ಕೆಲವು ಪ್ರಯತ್ನ ಮಾಡಿ ಕೆಲವು ಹೋಮ್ ಮೇಡ್ ಏನಿಲ್ಲ ಮಂತೋದಿಲ್ಲ ಮುಲ್ಪ ತೊಗೊಂಡು ರೈಸ್ ಸ್ಪೈಸಿ ಮಸಾಲ ಮೆರ್ನ ಸ್ಟಾಲ್ ಉಂಟು ದಿವ್ಯ ಪಂಡದು ನೆಟ್ ಪಂಡ ನಿಕ್ಲೆಗ್ ಸ್ಪೈಸಿ ಮಸಾಲ ಪಂಡ ನಿಕ್ಲೆಗ್ ಪ್ರತಿ ಒಂಜಿ ಫಿಶ್ ಫ್ರೈ ಚಿಕನ್ ಸುಕ್ಕ ಗೀ ರೋಸ್ಟು ಪ್ರತಿ ಒಂದು ನಂಗೆ ಕಿಲ್ಲಲ್ಲಿ ವೆಜ್ ಔಟ್ ನಾನ್ ವೆಜ್ ಔಟ್ ಪ್ರತಿ ಒಂಜಿ ನಂಗೆ ಕಿಲ್ಲಲ್ಲಿ ಮನ್ಪುರ ಅಂಚಿನ ಮಸಾಲ ಮೆಕ್ ರೆಡಿ ಮಂತ್ ಒಳ್ಳೆರು ಕುದ್ದದು ಮಾಡ್ಕೊಳ್ಳಿ ಅಂಚನೆ ಮುಲ್ಪ ತೋಲಿ ಬೊಂಡ ಐಸ್ ಕ್ರೀಮ್ ಉಂಡು ನ್ಯಾಚುರಲ್ ಅಂದು ಬೊಂಡ ಐಸ್ ಕ್ರೀಮು ಅಂಚನೆ ಮಿಲ್ಕಿ ಅವಿಲ್ ಮಿಲ್ಕ್ ಅಂಚೆ ಪ್ರತಿ ಒಂಜಿ ಉಂಡು ಬೈದ ಪೊರ್ತುಕು ಬರುಳಿ ಒಂಜಿ ಇನಿ ಲಾಸ್ಟ್ ಒಂದು 4 ದಿನಕ್ಕೆ ಮತ್ತೆ ಎತ್ತಿನ ಜನಕ್ಕಳು ಬೈದೇರು ಅಂಜನಿಕ್ಕೆಲ್ಲ ಬರುಳಿ ಬರ್ತದೆ ಎಂಜಾಯ್ ಮನ್ಪೊಲಿ ಇಂಜನ ಇತ್ತು ಓಲನ ಇತ್ತು ನಂಗೆ ನಮಗೆ ಬೈದ ಪೊರ್ತುಗೆ ಒಂಜಿ ಸ್ಟ್ರೆಸ್ ಅದು ಇಪ್ಪು ಬೇಲೆ ಮಂತೊಂದು ಬೈದ ಪೊರ್ತುಗೆ ಫ್ರೀ ಅದೊಂದು ಬತ್ತೊಂಜಿ ಪಿದಾಯಿಗೆ ಒಂದು ನಂಗೆ ಬರುಳಿ ಪನ್ಪಣ ಅಂಚೆ ಒಂಜಿ ಎಲ್ಲಿ ಒಂಜಿ ಆಶ್ರಯ ಹೆಂಗಂದು ಮಸ್ತ್ ಖುಷಿಯನ್ನು ಏನು ಬರೋ ತೂದು ಮಸ್ತ್ ಫನ್ ಅನ್ನೊಂದು ಬಯದ ಬರ್ತು ಒಂಜಿ ಫ್ರೀ ಅದೊಂದು ಹೋದೊಂದು ತೂದು ಬರ್ಕ ಬಂದು ವಿಷಯ ಬಿಟ್ಟು ಕೊಯ್ನಿ ತೊಂದರೆ ಅಜ್ಜಿ ಫುಡ್ ಪೂರ ತಿನ್ನೋಲಿ ಅಂಚದಲ್ಲ ಪ್ರಾಬ್ಲಮ್ ಅದಲ್ಲ ಅಜ್ಜಿ ಬಟ್ ದಾದ ಪಣ್ಣ ಇಂಚೆ ಜನಸಂಖ್ಯೆ ಪೂರ ಇಪ್ಪುನ ಕೆಲ ಓಪನ್ ಫುಡ್ ಪೂರ ಇಂದು ಸೊ ಅವು ಪೂರ ದಯ ಪಣ್ಣ ಇಂಚೆ ಧೂಳು ಪೂರ ಅದು ಚೂರು ಹೈಜಿನಿಟಿ ಆಪ್ ಅಂಚದ ಪ್ರಾಬ್ಲಮ್ ಇಪ್ಪುಂಡು ದಯ ಪಣ್ಣ ಜನಸಂಖ್ಯೆ ಜಾಸ್ತಿ ಅನ್ನ ನನಗೆ ರಾತ್ರಿ ಬತ್ತು ನಂಗೆ ಧೂಳು ಡಸ್ಟ್ ಪೂರ ನಂಗೆ ತೋಜಿ ಅವು ಪೂರ ಚೂರು ಐನೊಂದು ಚೂರು ಕೇರ್ ಮನ್ಪೋಡು ಮಂಚ ಈ ಫುಡ್ ಆಯೋಜನೆ ಅಂತ ಒಂದು ದಯ ಪಂಡ ಜನಕ್ಕುಲ್ಲ ಹೆಲ್ತ್ ಇಂಪಾರ್ಟೆಂಟ್ ಅಂಚನೆ ಪ್ರತಿ ಒಂದು ವೆರೈಟೀಸ್ ಬಿರಿಯಾನೀಸ್ ಅವಡು ಜ್ಯೂಸ್ ಅವಡು ಫಾಸ್ಟ್ ಫುಡ್ ಅವಡು ಪ್ರತಿ ಒಂಜಿ ಐಟಮ್ಲ ಮೂಲು ದೀತೇರು ತೊಂದರೆ ಭಾರಿ ಖುಷಿ ಆಪನು ತೋನಾಗಲೆ ತೋಲಿ ಸ್ವಲ್ಪ ಹೋಮ್ ಮೇಡ್ ಬಿರಿಯಾನಿ ಉಂಡು ಅಂಚನೆ ಖುಷಿ ಆಪುಂಡು ಜನಕ್ಕೂ ಮಸ್ತ್ ಒಂಜಿ ಎಂಜಾಯ್ ಮಂತ್ ಒಳ್ಳೆರು ಪೂರೆಲ್ಲ ಭಾರಿ ಒಂಜಿ ಲಯಾಕ್ ಆತಂಡು ತೂನಾಗಣಿ ರಾತ್ರಿ ಒಂದು ಬಂದಾಗ ಜನ ಮಸ್ತ್ ಬರೋದಿಲ್ಲ ಈವ್ನಿಂಗ್ ಟೈಮ್ ಹೋಗ್ತಾನೆ ರಾತ್ರಿ ಟೈಮೆಲ್ಲ ಉಂಡು ಮಸ್ತ್ ಖುಷಿ ಆಪನು ತೂಯರ ಎಂಜಾಯ್ಮೆಂಟ್ ಆಪನು ಒಂಜಿ ಪೂರ್ತಿ ಒಂದು ದಯಪಂಡ ಮಸ್ತ್ ಫ್ಯಾಮಿಲಿ ಬರ್ಪೇರು ಮತ್ತು ಎಂಜಾಯ್ ಮನ್ಪೇರು ಒಂಜಿ ಫುಡ್ ತಿನ್ಪೇರು ದಯಪಂಡ ಒಂಜಿ ಖುಷಿ ಒಂಜಿ ದಯಪಂಡ ಇಂಚಿನ ಪೂರ ನಮ್ಮ ತುಳುನಾಡು ಪೂರ ನಡಪುನಾಗ ಭಾರಿ ಒಂದು ಪೆರ್ಮೆ ನಂಗೆ ಒಂಜಿ ವಿಷಯ ಪೂರ ದಯಪಂಡ ಇಂಚಿನ ಪೂರ ನಂಗೆ ವರ್ಷ ಗೊರ ತಿಕ್ಕುನಿ ದಯಪಂಡ ನಮ್ಮ ಕೆಲವುದಾಗ ದುಬೈ ಅಂಚೆ ಬರೀ ಬಾಕ್ಲಿ ಮಸ್ತ್ ಆಸೆ ಆಪುಂಡು ನಾವು ಕುಡ್ಲಾಡಿತ್ತು ನಂಚೆ ಬರ ಇತ್ತು ನಮ್ಮ ಯಾರೇ ಬಂದರು ಪೂರ
ಮನ್ಪುನ ಪ್ರೋಗ್ರಾಮ್ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಅಂಚ ಬೀಚ್ ಫೆಸ್ಟಿವಲ್ ಅವೊಂದುಂಡು ಮಸ್ತ್ ಜಾಗ ಬರ ಫೆಸ್ಟಿವಲ್ ಅಂತ ಒಳ್ಳೆಯದು ತೊಂದರೆ ದಯ ಒಂದು ಎಡ್ಡೆಗೆ ದಯಪಂಡ ನಮ್ಮ ತುಳುನಾಡದ ಪುರ ಚೂರು ಪ್ರವಾಸಿ ಇಂದು ಪುರ ಜಾಸ್ತಿ ಇಂಪ್ರೂವ್ಮೆಂಟ್ ಅವಡ ನಿಂಚೆ ಬರ ಮಂತನ ಚೂರು ಜನಕ್ಕೂ ಚೂರು ಜಾಸ್ತಿ ಆಕರ್ಷಣೆ ಆಪೇರೆ ಪನ್ಪುನ ಒಂಜಿ ನೆಂಜಲಿ ಒಂದು ಪಾತ್ರ ಒಂಜಿ ತೋಲಿ ಜನಕ್ಕಳು ಬರ ಏತ್ ಎಂಜಾಯ್ಮೆಂಟ್ ಮಂತೋಲ್ಲರು ಬಂಡ ಪ್ರತಿ ಒಂಜಿ ಸ್ಟಾಲ್ ಪ್ರತಿ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಬರ ಉಂಡು ಚೀಸ್ ಫ್ರೈಡ್ಸ್ ಕೆಲವುದ ಮೋಮೋಸು ಜ್ಯೂಸ್ ಮಸ್ತ್ ವೆರೈಟೀಸ್ ಆಫ್ ಫುಡ್ಲ ಮುಲ್ಪ ಉಂಡು ನೀನು ಲಾಸ್ಟ್ ಮೋಸ್ಟ್ಲಿ ಬರೋಳಿ ಮಾತ್ರೆಗಳ ಬತ್ತೊಂದು ನೇಮನ್ ಲಂಚನ ಇತ್ತ ಜಾತ್ರೆ ಪುರ ಒಂದು ಐಟನ್ ಒಂದು ಪುರ ಒಂದು ಇತ್ತು ನಂಗೆ ಭಾರಿ ಒಂಜಿ ಖುಷಿತ್ತ ವಿಷಯ ದಯಪಂದು ನಂಕ್ಲು ಒಂಜಿ ಮೈಂಡ್ ಫ್ರೀ ಆಪುಂಡು ಒಂಜಿ ಖುಷಿ ಆಪುಂಡು ತೂವಲಿ Any ideas? ಬುಕ್ಕಲೊಂಜಿದ ಪಾತ್ರೆ ಎಂಜಿನ ಪಂಡ ಐನಾತೊಂಜಿ ಹೋಮ್ ಮೇಡ್ ಫುಡ್ ಪಂಡಿತ ನಮ್ಮ ತುಳುನಾಡು ಪ್ರತಿ ಒಂಜಿ ಅತ್ತು ನಮ್ಮ ಫೆಸ್ಟಿವಲ್ ಬಂದಾಗ ಮೂಡೆ ಅವಾರ್ಡ್ ಅತ್ತು ಪ್ರತಿ ಕಡುಬೋಡು ಚೌತಿಗೆ ಬಣ್ಣ ದೀಪಾವಳಿ ಬಂದಾಗ ಅದು ನಮ್ಮ ಬೇತೆ ಬೇತೆ ನಕಲೊಂಜಿ ವೆರೈಟಿ ಪಂಡ ಕೊಂಕಣಿಸ್ ನಕಲೊಂಜಿ ವೆರೈಟೀಸ್ ಆಫ್ ಫುಡ್ ಇಪ್ಪುಂಡು ಅಂಚನೆ ಬಟ್ಸ್ ನಕಲೊಂಜಿ ಮಸ್ತ್ ವೆರೈಟಿ ಆಫ್ ಫುಡ್ ಇಪ್ಪುಂಡು ಅಂಚನೆ ಪ್ರತಿ ಒಂಜಿ ನೆತ್ತಾಗ ಒಂಜೊಂಜಿ ವೆರೈಟಿ ಫುಡ್ ಉಂಡು ಸೊ ಅಂಚಿನ ಹೋಮ್ ಮೇಡ್ ಫುಡ್ ಪೂರ ನಿಕ್ಲಿಂಚ ದಿಯರ್ನ ಐನಾತ್ ಬಾರಿ ಎಡ್ಡದ ವಿಷಯ ಪಂಪುಡು ಒಂಜಿ ಎನ್ನೊಂಜಿ ಎಲ್ಲಿ ಪಾತೆರ ದಯಪಂಡ ಜನಕ್ಲೆಗ್ ಜಾಸ್ತಿ ಅಂಚಿನ ಫುಡ್ ಒಂಚೂರು ಆಕರ್ಷಣೆ ಮನ್ಪೋಡು ಪನ್ಪುನ ಅಂಚಿನ ಒಂಜಿ ನೆಕ್ಸ್ಟ್ದ 2026 ನಿಕ್ಕೆ ಮನ್ಪುನಾಗ ಚೂರು ಆಯೋಜನೆ ಮನ್ಪುನಾಗ ಚೂರು ಅಂಚಿನ ಒಂಜಿ ಫುಡ್ ಜಾಸ್ತಿ ಒಂಜಿ ಒಂದು ನೇತೃತ್ವ ಪಡೆಯೋಡು ಪನ್ಪುನ ಎಲ್ಲಿ ಪಾತೆರ ದಯಪಂಡ ಜನಕ್ಕೆ ನಾವು ಇಂಚಿನ ಫುಡ್ ಬರೋದು ನಾವು ತಿನ್ಪೈತೆ ಆಯ್ತು ಐಸ್ ಕ್ರೀಮ್ ಅವಡು ಅದು ಕೆಲವು ನ್ಯಾಚುರಲ್ ಅಂದ ಚೆನ್ನಾಗಿ ಗೊತ್ತಿಪ್ಪುಜಿ ಬತ್ತ ಪಾಡುವೇರು ಬಟ್ ಆಯ್ನಾತ್ ನಮ್ಮ ತುಳುನಾಡದ ಅಥವಾ ಬೇತೆ ಬೇತೆ ವೆರೈಟೀಸ್ ನಮ್ಮ ಉತ್ತರ ಕನ್ನಡದ ಅಂಚಿನ ಪುರ ಇಪ್ಪುಣ ಅಲ್ಲಿದ ಪುರ ಕೆಲವುದು ವೆರೈಟೀಸ್ ಆಫ್ ಫುಡ್ ಇಪ್ಪುಣ ಸೊ ಐನು ಪುರ ಆಯ್ನಾತ್ ಒಂಜಿ ಪಾಡು ಪಂಡು ಇಂಕಲ್ನ ಗೆಟ್ಟು ನಮ್ಮ ಕುದ್ರೋಳಿ ಕೃಷ್ಣ ಮಠದ ಕಾಪ್ಸಾರ ಮೂಲು ಸಂಘನಿಕೇತನದ ಕನ್ನಡ ಕಾಲೇಜ್ ಕೊಂಚ ಕದ್ರಿಡ ಅಡಬತ್ತಣಿ ಕಲ್ಪ ನಿಪ್ಪುಜಿ ಕ್ಯಾಮರಾ ನಮ್ಮ ರಿಟೇಲ್ ಬ್ರ್ಯಾಂಡ್ ಮಾರ್ಕೆಟ್ ಓಕೆ ಥ್ಯಾಂಕ್ ಯು ವೆಲ್ಕಮ್ ಒಂಜಿ ಎಲ್ಲಿ ಒಂದು ಉದ್ದೇಶ ದಯಪಂಡ ಪಾಟ್ನ ಜನಕ್ಲೆಗ್ ಒಂದು ಖುಷಿ ಆಪುಂಡು ದಯಪಂಡ ರೆಸ್ಟೋರೆಂಟ್ ಬಿರಿಯಾನಿ ಅವು ಒಂದು ಪುರ ಅವು ಕಾಮನ್ ಅದ ಅವು ನಮ್ಮ ಹೋಲ್ ಪಂಡ ತಿನ್ನೋಲಿ ಅವು ನಮ್ಮ ಖಾಲಿ ಸ್ಟ್ರೀಟ್ ಫುಡ್ ತಿನ್ನೋದು ಬಂದು ಒಂದು ಇಜ್ಜಿ ಅಂಚನೆ ಅವೇ ಪಂಡ ಚೂರು ನೆಕ್ಸ್ಟ್ ಬಣ್ಣ ಚೂರು ನೆನ್ಚಿನ ನನ್ನ ಸಂಖ್ಯೆ ಚೂರು ಜಾಸ್ತಿ ಮಂತನ ಭಾರಿ ಎಡ್ಡೆ ಒಂಜಿ ಮುಲ್ತಿಯೋಲಿ ಜಸ್ಟ್ ಚಿಲ್ಲಿ ಸ್ಟಾಲ್ ಉಂಡು ಮುಲ್ಪ ತೊಂದರೆ ಹೆಜ್ಜೆ ಬರೋ ಇಂಚನೆ ಬೇತೆ ಬೇತೆ ವೆರೈಟಿ ಫುಡ್ ಉಂಡು ಪ್ರತಿ ಒಂಜಿ ಕ್ಯಾಟ್ರಸ್ ತಗೊಳ ಆದಿಯ ಕ್ಯಾಟ್ರಸ್ ಬೇಕು ನಾನ್ ವೆಜ್ ನಕಲ ಒಂಜಿ ಎಡ್ಡೆ ಪ್ರಯತ್ನ ಮಂದಿರು ತೊಂದರೆ ಹೆಜ್ಜೆ ಎಡ್ಡೆ ಡೆಕೋರೇಷನ್ ಎಡ್ಡೆ ಪ್ರಿಪರೇಷನ್ ಮಂದಿರು ಖುಷಿ ಬಂದು ಇಯರ ನಾನು ಅದು ಬೇಕಲ್ಲ ಇಂಚನೆ ಒಂಚೂರು ಸಕ್ಸಸ್ ಅವರ ಬಂದು ಇಲ್ಲಿ ಪಾತ್ರ ಒಂಚು ಅಂಚರ ಆಯ್ನ ಚೂರು ಎಡ್ಡೆ ಸಂಖ್ಯೆ ಎಡ್ಡೆ ಫುಡ್ ಚೂರು ವೆರೈಟೀಸ್ ಪನ್ನ ಚೂರು ಇಂಚೆ ಮೇಲೆ ಕ್ಯಾಟರ್ಸ್ ಬಂದ ಚೂರು ಅಲ್ಲಿ ಸ್ಟೈಲ್ ನೀವು ಚೂರು ಮಂತನ ಭಾರಿ ಒಂಜಿ ಎಡ್ಡೆ ಪನ್ಪುನ ಒಂಜಿ ನಮ್ಮ ಉದ್ದೇಶ ಜನಕ್ಕಳು ಮಸ್ತ್ ಎಂಜಾಯ್ಮೆಂಟ್ ಮಂತು ಅನ್ಲೇರು ತೂವಲಿ ಯಾವ ರಶ್ ಪಂಡ ಸಾಧಾರಣ ಒಂದು ನಮ್ಮ ದಸರಾಗಿ ಇತ್ತನ ಪುರ ರಶ್ ಪುರ ಉಂಡು ಅದೇ ರಶ್ ಉಂಡು ತೊಂದರೆ ಪಿಜ್ಜಾ ವೆರೈಟಿ ಆಫ್ ಪಿಜ್ಜಲ್ ಉಂಡು ಖುಷಿ ಆಪುಂಟು ಏನಾಗ ಒಂಜಿ ಫನ್ ಆಪುಂಡು ಒಂಜಿ ಪೋನಾಗ ಪೂರ ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟಿಗೆ ಪೂರ ಪೋನಾಗ ಒಂಜಿ ಒಂಥರ ಖುಷಿ ಇಂಚೆ ಪೂರ ಪೋಪುನ ಪ್ರತಿ ಒಂಜಿ ಬೀಚ್ ಫೆಸ್ಟಿವಲ್ ಉಂಡು ಅಂಚೆ ನನ್ನ ನೆಕ್ಸ್ಟ್ ಐತೆ ಸದ್ಯಕ್ಕೆ ಬೀಚ್ ಫೆಸ್ಟಿವಲ್ ಒಂಜಿ ಮನ್ಪುನ ನೆಟ್ಟು ವ್ಯಾನ್ ಉಳ್ಳೆ ಪಂಡ ವೀಡಿಯೋಸ್ ಮನ್ಪು ಒಂಜಿ ಇಂಚೆ ಸಪೋರ್ಟ್ ಮಂತು ಅಂತ ಎಂಕ್ಲೆ ಎಡ್ಡೆ ಆಪು ನನ್ನ ಬೇರೆ ನನ್ನ ಆತನಿಗೆ ತೋಜಾಗ ಮನ್ಪು ಇಂದಿಪ್ಪುನು ಈಗಲ ಪ್ರೀತಿ ಪುರ ಇಂಚನೆ ಚೂರು ನನ್ನ ಆತನಿಗೆ ಕೊರಿಯರ್ಂಡ ಎಂಕ್ಲೆಗಳ ಚೂರು ಖುಷಿ ಆಪುಂಡು ಎಂಕ್ ನನ್ನಾತ್ ವೀಡಿಯೋ ಮನ್ಪೋಲಿ ಅಂಚೆ ಮನ್ಪುನ ಅಂಚೆ ಒಂದು ಎಂಕ್ಲೊಂದು ಇದು ಆಪುಂಡು ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಎಸ್ ಮಾತೆಲ್ಲ ಎಂಜಾಯ್ ಮನ್ಪ್ಲೆ ನೆಕ್ಸ್ಟ್ ಸದಾ ಪ್ರತಿ ಒಂಜಿ ಸ್ಟಾಲ್ ನೆಟ್ಟು ತೂವಲಿ ನಿಕ್ಲಿಗೆ ಮಾತಾನಿಗೆ ಕೆಲವು ಸೋಷಿಯಲ್ ಮೀಡಿಯಾ ಒಂಜಿ ರಡ್ಡು ಮಕ್ಕಳನ್ನ ಫೋಕಸ್ ಮಂತ್ ಪಾಡುವೇರು ಬಟ್ ಎನ್ನ ಅಂಚೆ ಹೆಜ್ಜೆ ಪ್ರತಿ ಒಂಜಿ ಸ್ಟಾಲ್ನ ನೆಟ್ಟು ಪಾಡ್ದೆ ಪ್ರತಿ ಒರಿಯನೆಲ್ಲ ನೆನ್ನು ನೆಟ್ಟು ಒಂದು ಮಂತೆ ಏರೇರು ನೆನ್ನೆ ತೂಪೇರ ಸೊ ಅಕ್ಕ ಹೋನರ್ನಾಗ ಇತ್ತೇನೆ ಏರ ಬೋರ್ಡ್ ಇತ್ತನ
ಸೊ ನಾನು ಸಪೋರ್ಟ್ ಮಾಡ್ಲಿ ಮಾತೆಲ್ಲ ಓಕೆ ಎಂಡ್ ಮುಟ್ಟ ತೂಲೆ ಎಂಜಾಯ್ ಮಾಡ್ಲಿ ಫನ್ ಮಾಡ್ಲಿ ಎಸ್ ಬಾಯ್ ಇಂಚ ನನ್ನ ಚಾನಲ್ಗೆ ಸಪೋರ್ಟ್ ಮಾಡ್ತು ఇప్పుడు అయినాత ನನ್ನ ಎಡ್ಡೆ ಅಂತ ಎಡ್ಡೆ ನಿಂಗೆ ಕಂಟೆಂಟ್ ಏನು ಕೊರೆ ಪ್ರಯತ್ನ ಮಾಡ್ತೆ ಪ್ರತಿ ಒಂದು ನೆಟ್ಟೆ ಎನ್ನ ವೀಡಿಯೋ ಪ್ರತಿ ಒಂದು ಸ್ಟಾಲ್ ಉಂಡು ನಿಖಿಲ ಸೋಷಿಯಲ್ ಮೀಡಿಯಾ ತುದಿಪ್ಪಾರು ಕೆಲವು ಹಾಕಲ ಓ ಬೋರ್ಡ್ ಹಿಂಗೆ ಮಾತು ಪಾಡುವೇರು ಬಟ್ ಏನು ಪ್ರತಿ ಒಂದು ಸ್ಟಾಲ್ದಲ್ಲ ನೆಟ್ಟು ಏನು ಪಾಡ್ದೇನು ನಾನು ಎಲ್ಲಿ ಪ್ರಯತ್ನ ಮಾಡ್ತೆ ಮಾತು ತೋಜಾರ ಸೊ ನಿಖಿಲ ಯಾರ ನಿಖಿಲ ನೆಟ್ನ ನಿಖಿಲ ಸ್ಟಾಲ್ ಪಾರ್ಟ್ನಾಗ ಯಾರು ಮಿತ್ತಾರ ಒಂದು ಇಟ್ಟು ಹೆಂಗೆ ಸಪೋರ್ಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನನ್ನ ಚಾನಲ್ನ ಹೆಂಚನೆ ಚೂರು ನಿಖಿಲ ಚೂರು ಸಪೋರ್ಟ್ ಮಾಡ್ತು ಅಂದ್ರೆ ಎಂಕಲ ನೆಕ್ಸ್ಟ್ ವೀಡಿಯೋ ಮಾಡ್ತಾರೆ ಹೆಂಗೆ ಖುಷಿ ಹಾಕೊಂಡು ಇಂಚನೆ ಸಪೋರ್ಟ್ ಮಾಡ್ತಾ ಎಂಬ್ಲೆ ಓಕೆ ಬಾಯ್ ಗಾಯ್ಸ್ ಎಂಜಾಯ್ ಮಾಡ್ಲಿ ಲಾಸ್ಟ್ ಮುಟ್ಟತ್ತಲ್ಲ ವೀಡಿಯೋ ಗ್ಯಾಸ್ ಬಾಯ್ ಬಾಯ್ ಗಾಯ್ಸ್ ಎಂಜಾಯ್
ಎಸ್ ಮುಲ್ತೋಲಿ ಪ್ರತಿ ಒಂಜಿ ನಮ್ಮ ತುಳುನಾಡ್ದಾಗ ಪ್ರತಿ ಒಂಜಿ ಅಲ್ಪ ಎಸ್ ಒಂದು ಮಂಗಲ ಸ್ಟೇಡಿಯಂ ಗ್ರೌಂಡ್.
कहाँ से? हम यूपी से। यूपी से। इधर किधर रहते हैं? स्टेट बैंक। स्टेट बैंक। उर्दा ना? उर्दा। किधर रहते हैं? Special. This special. Hero with ice cream. Ama Urda. Urda.
ಪನ್ಪಣೆ ಮಾತ್ರ ದತ್ತು ಗೊತ್ತು. ಕಾಲಿ ತೊಟ್ಟೆ ಹೊರದಂಗೆ